ಐಕ್ ಈ ಸರ್ತಿ ಒಂಜಿ ನಿಗಂಟು ಮಲ್ತದೆ ಎಂಚ ಮಲ್ತದಾನ್ಲ ಆಯನ ಬೊದುಲನ್ ಒಂಜಿ ಆಡೆಗೆ ಒಂಜಿ ಮಡಿತದೆ ಈ ಒಂಜಿ ಜಾಗ ನೀ ಎನ್ನ ಪುದಾರ್ಥ ಮಲ್ತೋನು ಬುಡೆತ್ತಿನ ಒಂಜಿ ಎಂಚಿನ ಬುಡೆತ್ತಿನ ಪಿದೈ ಬಾಟ್ನದ ತವು ಕಾಲಿಗೆ ವ್ಯವಸ್ಥೆ ಆಪುಂಡು ಎಂಚಿನಾನ್ಲ ಒಂತೆ ಜಾಗನು ಮಾರ್ದಾನ ಹೊರತ ಸಾಲನಾಂಡ ಒರಿನೆಟ್ ಒಂಜಿ ನರಮನೆ ಲೆಕ್ಕ ಬದುಕೋಲಿ ಆತ ಅಂಚ ಪಿದಾಡ್ತಿನಿತ್ತೆ ಇತ ಇತುರ್ತು ಬರೋಡಾಂಡ ಅಲ್ಲಿ ಅಲ್ಲಿ ಬರೋಡಾಂಡ ಇತ್ತು ಬರ್ತು ಒಲ್ಪ ಪೋತಾಲಂದು ಗೊತ್ತದು ಇತ್ತೆ ಬರ್ಪುಣೊಂಜಿ ರಂಪು ತೂಲಿ ಬರ್ವಾಲ್ ತೂಕ ತೂಕ ಓಡೆ ಪೋತಾಲಂದು ತೂಕ ಬರ್ವಾಲು ಬರ್ವಾಲು ಮಲ್ಲಿಗೆದ ಪೂತರಿಕ್ಕಿ ಮುಡಿತೀನ ಪೊರ್ಲ ಕಂಟಿದ ಪೂವಮ್ಮ ಮಲ್ಲಿಗೆದ ಪೂತರಕ್ಕೆ ಮುಡಿತಿನ ಪೊರ್ಲು ಕಂಟಿದ ಹೂವಮ್ಮ ಮರ್ಲಿ ಮರ್ಲಿ ಪೆರ್ನನ ಬುಡಿದಿ ಊರುಡೆ ಪೊರ್ಲರಂಬೆ ಮರ್ಲಿ ಪೆರ್ನನ ಬುಡಿದಿ ಊರುಗು ಪೊರ್ಲು ರಂಬೆ ಮಲ್ಲಿಗೆದ ಪೂತರಕ್ಕೆ ಮುಡಿದಿನ ಪೊರ್ಲ ಕಂಟಿದ ಹೂವಮ್ಮ ದಾನೆ ಒಂಜಿ ಕುಲ್ಲ ಒಂದು ಕೊರಂಗುದಲೆಕ್ಕ ತೂಪುನಿ ಕೊರಂಗುದಲೆಕ್ಕ ಇಂದಿ ಎಂಚಿನ ಮಾರಾಯ್ತು ಎಂದು ಮಾತ ಎಂಜಿನ ತೇರು ಬಿದ್ದಾಡ್ನೇನ ನಿನ್ನ ಮಾತಾ ಕೊಡೊಂದು ಒತ್ತದ ದಾದಿ ಎಂಚುಪುರ ಬಂಡ್ರಿ ಬೋಚಿ ಬಂಡ್ರಿ ಓಡ್ಚಿ ಮಗ ಇಂಚ ಪಾಡಿಂದ ತೇ ಜನಕುಲು ತೂಪುನಿ ನಾನು ಬನ್ನಗ ಏತಿ ಜನ ತೂಂದಿತ್ತಿರು ಗೊತ್ತುಂಡೆ ನಿಂಡ ಉಂಡುಂದು ತೋಜಾರಿನ ಗಾಡಿದ ಊರಿಗೆ ಪಾಡೋಲೆಕ್ಕ ಪಾಡೊಂಬಾರ್ಪುನು ಮಗ ಇರ್ಲೆಕ್ಕ ನಟುನ ಲೆಕ್ಕ ಬೋಡ ದರಿದ್ರ ಬತ್ತಿ ಲೆಕ್ಕ ತೋಜು ಮೇರೆ ತೂಯಿ ಪೇಟಿಗೆ ಹೆಂಗ್ ಬೊಡ್ಚಿಂದೆ ಆಪು ನಾನಿ ತಾಯಿ ಮೇರಡಕ್ಕ ಇನ್ನೇನು ಕಟ್ಟಾತೇನ ದೇವರೇ ಗೊತ್ತು ಅವಳ ಸಂತೆದತ್ತ ಬಂಗಾರದ ಬಾಡ್ನ ಯೋಗ್ಯತೆ ನನಗೆ ಇತ ಮಾತೆರ್ಲ ಮಲ್ಲಕ್ಲು ಪುರ ನೇನು ಎಟ್ಟ ಬಂಗಾರ ಕಟ್ಟು ಬಾಡ್ನ ಬೊಕ ಮಾತೆರಡೊಪ್ಪನ ಸಂತೆದನೆ ಅಂದ ಮಾತ್ಮದಪ್ಪ ಸಂತೆದ ತಾಲಿ ಕಟ್ಟುವರಿಗೆ ಬೊಕ ಮಲ್ಲ ವಿಷಯ ಇಂಚಿನ ಅಂದ ಅಂಚಿನಕ್ಲು ಉಲ್ಲೇರು ತಾಂಡಲ್ ನಿಕ್ಕೋ ಮರ್ಲಿ ಎಂಚಿನೇನು ಮಾತ ಪಾಡೊಂದು ತಿರ್ಗೊಂದು ಪೋಪುನು ಅಂಚತ್ತಿ ಇಂಚತ್ತಿನೆಟ್ ಪೂರ್ದಾಕಲು ಬನ್ಪುಣ ಎಂಚಿನ ಬಣ್ಣಗನೆ ಮರ್ಲಿಯ ಪೆರ್ನಾನ ಬುಡೇತಿ ಬಾರಿ ಪೊರ್ಲು ದಾಲು ಹಾ ಯಾನು ಪೊರ್ಲು ದಾಲು ಅಂತ ಬನ್ಪೇರಿ ಹಿರೇಕೈಟ್ ಪುದಾರ್ತಿಕ್ ನೀವು ಮರ್ಲಿ ಅದೇ ಹಾ ಇಂಚ ಇತ್ತಿನ ಮರ್ಲಿ ಎಂದು ಬರ್ಪುಂಡು ಎಂಕಂದ ನಾನೇನ ತೂಯಿ ಪೆಟಿ ಪೊರ್ಲು ಏನಂತ ತೂದು ಮರ್ಲಾಪುನಕ್ಲು ಇತ್ತಲೆ ಅವು ಪನ್ಪುನ ನರಮನೆನ ಆದಾಯ ಪಂಡ ಎಂಚ ಪೊಡು ಎಂಚ ಪೊಡು ಕಾರ್ಗ್ ಪಡ್ನ ಜೋಡ್ದ ಅಂಚ ಪೊಡು ಗೊತ್ತಾನ ತರೆ ತರೆದು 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 ಪೋಡು ಕಾರ್ಗ್ ಪಡ್ನ ಜೋಡು ಸರಿ ಇತ್ತಿನ ಮಾತ್ರ ನರಮನೆನ ಸರಿ ನಡಪೆರೆ ಆಪುಣೆ ಜೋಡು ಉದ್ದ ಆನಂದಾಂಡ ದಾನೆ ಆಪುಂಡು ಕೆಸರು ಅಟ್ಟುಂಡು ಗುದ್ದಿ ಆನಂದಾಂಡ ಕಾರ್ಗ್ ತುಚ್ಚೆರೆ ಶುರು ಮಾಡ್ಪುಂಡು ಕಾರ್ ಎತ್ತರದ ಮುಟ್ಟು ಬಾಡಿ ಎರಂಡ ಅಂಚನೆ ಇಂಚ ಪೋಪು ಜೇರೆ ಕೆಲವರು ಮಾತ ಇಂಚ ಅವು ಆಪುಂಡ ಅನೇ ಪನ್ನೆನ ಅರ್ಥ ಅಲ್ಪು ಎದುರೆದುರು ಬಾತೆರಂದು ಒಪ್ಪುನ ತೋಟಾರೆ ಎಂಚಿನ ಮೇರೆಂಜು ಮನುಷ್ಯನೇ ಅತ್ತಂದಿಲೆಕ ಬಾತೇರ್ನಿ ನರಕದಾರಿ ಎಂಕ್ ನಿನ್ನ ಇಂದು ಮಾತ ತುಯ್ಯ ರೆಡ್ಡಿ ಆಪುಜಿಯ ಎಂಚಿನ ತುಯ್ಯ ರೆಡ್ಡಿ ಆಪುಜಿ ಮತ್ ಮನೆಗೆ ತಾಲಿ ಕಟ್ಟಿದೆ ಪನ್ಪುಜಿ ಅನ್ಬ ತಾಲಿ ಈ ಅಣ್ಣ ಇಲ್ಲನೆ ಬಚ್ಚಿ ಬುಕ್ಕ ಏನ ಮುಕ್ಕು ತಿಂದನೆ ಏನನ್ನು ಮಾಲ್ತೀನಿ ಓ ದೇವ ಮೇರೆಗೆ ದಿನಲ ನಲ್ಲ ಬೈಜಿ ಎಂಜಿನ ದಿನ ಬೈಜಿ ಬಕಂಚಿನ ಕರ್ಮ ನಿನ್ನ ಮಾತಿ ಮೇಪನೆ can ಎರನ ಎರನ ಪಕ್ಕಿ ಬತ್ತು ನಿನ್ನ ಪತ್ತ ಮೈದಿನ ಮಾರಿದೆ ಬಾಸೆ ತಿನ್ನಲ್ಲ ಎನ್ನ ಎನ್ನ ಬಾಸೆ ಅಲ್ಲ ಎಂಚಿನ ಬಣ್ಣಲ್ಲ ಬದುಕುದು ಆಯ್ನ ಇತ್ತೆ ತಾನಿ ಯೋಚನೆ ಮಲ್ತೋಡು ಎಂಜಿನ ಯೋಚನೆ ಇತ್ತೆ ಪೂರ ಆಯ್ ಬಕ್ಕತ್ತೆ ಇತ್ತ ಮಾತ್ರ ಕೂಲಿ ಮಾತ ತುಳ ಓಡಿ ಓಡಿ ಎತ್ತಿದಿಂದ ಓಲ್ಲಪ್ಪಡು ಕೂಲಿ ಬಂಜಿ ಬಾಯ್ಡೆ ಉಂಡತ್ತ ಯಾವ ಬೇಲಿಗೆ ಸುಣ ಮಾಡ್ಲಿಕ್ಕೆ ದೂರ ದೂರ ಒಂಜಿ ಒಂಜಿ ಇತ್ತೆನ್ನ ಓಲ ಗ್ರಾಚಾರ ನಿನ್ನ ಕೂಲಿ ಗ್ರಾಚಾರ ನನ್ನ ಇಡೆ ಮುಟ್ಟೆ ಎತ್ತ ಇನ್ನೆ ನಿನ್ನ ಕೂಲಿ ಯಾನೇ ಬನ್ನಿ ಇಂಚಿನ ಮಕ್ಕ ಜನಕುಲು ಮರಲಂದು ಪಣಂದ ಕೊಲ್ಲೇರ ಮರಲಿ ಕೂಲಿ ಅನ್ನದು ಮದ್ಮಾನಗ ಇಂಚನೆ ಇಜ್ಜಾಂಡ ಮದ್ಮಾನಗ ಎಂಚತ್ತುಂಡು ಹಾ ಎಂಚೈತನು ಮದ್ಮಾನ ಸರಿ ಇತ್ತಿನ ಪರಪೇರ್ ಹಿಡಿದು ಕಡೆ ಆತ ಪರಪೇರ್ಲೆ ಈ ಒಂತ ಉರ್ದೊಂಬಾರಡು ಏನು ಪೊರ್ಲು ತೋಜುಡು ನಾನು ಈರು ಬಾರಿ ಜವನ್ನೆ ಲೆಕ್ಕನ ಈರು ಯಾಪಲ ತರಕ್ಕೆ ಬಣ್ಣ ವಾಡೊಂದು ಒಪ್ಪುವಾರು ಹೌದಾ ಈಗ ಪನ್ ಪೂಜಾರಿ ಊರು ಬಣ್ಣ ಹಣ್ಣು ಬಲ್ದು ತೋಜುಡು ಅಂದ ಯಾನು ಬಣ್ಣ ಪಾಡಂದೇನು ಇಂಚನೆ ಇಜ್ಜ ಹೇ ನರಕದಾರಿ ಅತಿ ಯಾಪಲ ಯಾನು ಇವ್ರೇಟ್ ಒಂಜಿ ಕೇನು ಇಂಚು ದಾನೆ ಇರೇನು ಮುಟ್ಟಾರ ಲೆಡ್ಡೆ ಆಪುಜಿ ದಾನೆ ಮುಟ್ಟಾರ ಲೆಡ್ಡೆ ಅತಿ ಇರವು ಫನ್ಪಾರು ವಾಸನೆ ಅರ್ಪುಂಡು ಒಂದು ಎಂಜಿನ ವಾಸನೆ ಪುನಃ ಒಂಜಿ ದಿವೆ ಗೊತ್ತುಂಡ ಪುನಃ ದಾನೆ ದಾನೆ ಈರ್ ಬೇತಕಲ ಪನ್ಪುಜಾರ ಎಂಜನಂದು ಪುನಃ ವಾಸನೆ ಆಡ್ಪುಂಡು ನರಮಣೆನ ಪುನಃ ಅಂದು ಅಂದು ಅಂಚನೆ ಇರ್ಲ ಅಂಚನೆ ಐಕ್ ಬನ್ನಿ ಅನ್ ಮೀ ಪೂಜಿಂದ ಅಂದು ಅಂಚನೆ ಮಲ್ಪುನಿ ಮಲ್ಪುನಿ ಅಂಚನೆ ಬೊಕ ಪನಂದೇವ ಸಾಯ್ಪುನಿ ಅನು ಪುನತ್ತಲಕ ಮಲ್ತನೆ ಪುನತ್ತಲಕ ಅತ್ತನೆ ಎನಂತೂನಗ ತಾಳೆ ಮೇರೆಗೆ ಏರುನಿ ದಾನೆ ಏರುನು ಬಂಡ ಎನ್ನನ ಈತ ಈ ಜಾಗಕ್ಕೆ ಕೊನತಿನ್ನೆ ಈತ ಮಲ್ತನೆ ಆ ನಮನೆ ಎನ್ನಮ್ಮನ ಪಾಲ್ ತಿಕ್ಕನೆಟ್ ನರಮನೆ ಲೆಕ್ಕ ಇತ್ತಿಜ ನಿನ್ನ ಈ ನೆಟ್ಟತ ನಿನ್ನ ಅರ್ಬುಡು ಇತ್ತಿನ ಮಾತ ಮಾರದು ಮುಕ್ಕು ತಿಂದದ್ದು ನಾಯಿನಿ ಎಂಕ ಅಪ್ಪಗತ್ತ ಗೊತ್ತ ಇನಿ ಬತ್ತಿ ಬಕ್ಕ ಇರಡ ಉಪ್ಪುನಿ ಆತೆಂದು ಐನ ಮಾತ್ರ ತಾ ಮುಳಿತ ಎಂಕ ಅವ್ವತ್ತಿ ಎಂಕತೆ ಮಂಡೆ ಚಾಪ್ ದಾದ ಮಲ್ಪುಂದು ಗೊತ್ತಾಪುಜಿ ಮಾರೇಜಿ ದಾದ ಮಲ್ಪುಜಿ ಕುಲೊಂದು ತರಗಿರಿ ಮುಳಿ ದಾದ ಮಲ್ಪುನಿ ಗೊತ್ತು ಪುಜಿ ಬಂಡ ಎಂಚೆ ನಾನೇ ಅಂಚತ್ ಇತ್ತ ನಮ್ಮ ಸಾ ಎಂತು ಸಾಲೋಡು ಮುರುಕುದುಂಡು ಸಯ್ಯರೆ ಮನಸರ್ ಪೂಜ ಸೈತನ ಕೂಡ ಈತ ಮಲ್ಲೆ ಅವಡನು ಯಪ್ಪ ಯಾನ್ ಸಾಯ್ ಪೂಜೆ ಇರ್ಬಾರ್ದು ಪೋಪುನ ಬೋಲೆ ಎಂಕು ಸಯ್ಯರೆ ಪೂಜಪ್ಪ ಅಂದೆ ಯಾನೊಲ್ಲ ಪೋಂಡ ಮೋನೆ ಕೆರೆ ಸುಲಭ ಅವಡು ಮೂಂಕುತ್ತಿದೆ ಪೇರುಂಡತ ಅವು ಇಜ್ಜಿ ಇಜ್ಜ ಇತ್ತ ತಕ್ಲ ಕಮ್ಮಿ ಆತಿ ಅಂದ ಮಾತಲ್ಲದೆ ಪೂಜೆ ಕರೆಯನಿ ಕರೆ ನೊಂಜಿ ಪೋಪುಂಡ ಐನದೆ ಪೊಡಿ ನೊಂಜಿ ಪೋಪುಂಡು ಐನದೆ ಪೊಡಿ ಅಂತ ತಾಳಿ ಇತ್ಯತ ನೆಟ್ ತಾಳಿ ಉಂಡು ಓಡು ತಾಳಿ ವಿರಾದ ಬೈಟಿದಿತ್ತೆ ಎದುರು ತೋಚ್ ಪಾರವಲ್ಲಿ ಹೌದು ಹಾ ಉಪ್ಪಾಡು ಜನಕುಲಿ ಕಣ್ಣು ಮಣ್ಣು ಪಾಡೋಡು ಜನಕುಲಿ ನಂಬ ಅವಡು ನಾನು ಮಂಚನೆ ಉಪ್ಪೋಡು ಅಂಚಾದ ನಾನೇ ನೀನು ಪಿಸಿರ್ತಾನೆ ನಾನೇ ಪಿಸಿರತ್ತು ಎಂಕ್ ನಾ ಯಾನು ನಿನ್ನನೆ ಕಾತೊಂದಿತ್ತನೆ ಎಂಚಿನೆಕ್ಕು ಗೊತ್ತು ಇತ್ತೆ ಯಾನು ಮಂಡೆ വെച്ചೊಡುಲ್ಲೆ ಇನಿ ಯಾನೊಂಜಿ ನಿರ್ಧಾರಕ್ಕೆ ಬತ್ತದೆ ಇನಿ ಯಾನೊಂಜಿ ನಿಗಂಟು ಮಲ್ಪುನು ದೇವೇರಿ ಇನಿ ಎಟ್ಟೆ ನಿಗಂಟು ಮಲ್ಪ್ಲೆ ಯಾಪ ಎಂಚಿನ ಅಂದ್ ಎಂಚಿನ ಅಂದೆ ಅತ ಓಡೆ ಎಂಜಿನ ಸೈಪೆಂದ ಅತ ತೀರ್ ಎಂಚಿನ ನಿಗಂಟು ಎಂಚಿನ ಯಾನು ಪಂಡಿ ಬೆಟಿ ಮೇರೆ ಕೋಪದಲ್ಲಿ ಬರ್ಪುನಿ ಮಾರಿದಾರೆಗೆ ಈ ಈ ಅರಬ್ಬಾಯಿ ಮುರಿಯೋಡ್ ನೇರೆಗೆ ನಿನ್ನ ಅಮ್ಮಗ ಮುರಿಯೋಡ್ ನೀ ಮತ್ತೆ ಈರು ಉಂತಾದ ಬಂತಾರೆ ನೀನು ಒಂದು ನಿಗಂಟು ಮಲ್ತ ನಿಗಂಟು ಮಲ್ತಣ್ಣ ಮಾತು ಕೇನೋನಿ ಎಂಚಿನ ನಿಂಗೆ ಬೋಡಿಗೆ ಅಪ್ಪಜಾ ಬೋಡಿಗೆ ಅಪ್ಪನೆ ಎಂಚಿನ ಮಕ ಬೋಡಿಗೆ ಅವನೇ ಬಿಲಿಗಾಟು ಒಂದು ಹೊತ್ತದೆನ ಯಪ್ಪ ಯಪ್ಪ ಇರ ಮೋನೆ ವರ ಕೋಪಲ ಅರ್ಪುನು ವರ ತೆಲಿಕೆಲ ಅರ್ಪುನು ತೆಲಿಕೆ ಬರು ನಿಕ್ ಅದೇ ಅವತ್ಯ ಎಂಚಿನ ಯಾನು ದಾದ ಗೊತ್ತುನಾ ದಾದ ತುಲ ಸುಮಾರು ಜನ ದುಡ್ಡು ಕೊರಿಯರಂಡು ಅಂದು ಇನಿತ್ತ ಇನಿರ್ಲೆಂಡ ಸಾತ್ರಿ ಬಣ್ಣ ಪಂಡೇರಿ ನಿನ್ನ ಕಂಡನಿ ಮಾತ್ರೆಗಳ ಪತ್ತ ಒಂದುಲ್ಲೆ ಎಂಜಿನ ಪತ್ತ ಒಂದುಲ್ಲೆ ದುಡ್ಡು ಉಡು ಬೊಕ ದುಡ್ಡು ಬೊಕ ದಾದ ಅಲ್ಪುನು ಇಜ್ಜಿನ ತುಲ ಎಂಕ ಕೊರಿಯರೆ ಮನಸ್ಸಿದ್ದೆ ಅಂದೆ ಎಂಡ ಇಜ್ಜಿ ಅಂತ ಅಲ್ಪುನು ಇಜ್ಜಿಂದ ಬಂಡದ ಅಲ್ಲಿ ಬೋಲಿ ಇತ್ತಿಂದ ಬಂಡದ ನಾಕಲು ಬಿಡ್ಪೇರ ಕೊರನಾಕಲು ಮನಿ ಪಂದಗುಳ್ಳರ ಐಕಿತ್ತೆ ಇನಿತ್ತ ನಿರ್ಧಾರೋಡು ನಮ್ಮ ಜೀವನ ಉಂಡು ಪಂಡ ಇನಿ ಎಂತು ನಮ್ಮ ಇಲ್ಲಲ್ಲಿದ್ಯಾನ ಇಲ್ಲ ಎಲ್ಲಿ ಏರ್ ನಾವು ಆಯನ ಬಾಲೆನ ಅಂದ ಆಯೆ ಆನಾನೆ ಎಂಚಿನ ಅನ್ಲ ಮಲ್ತದ್ದು ನಮ್ಮ ಇನಿ ಬೆಚ್ಚವ ಎಂಚಿನ ಅಲ್ಲ ಮಲ್ತದೆಲ್ಲ ಗಾಡಿ ಮಲ್ಪೋಡು ಕೇಳಿ ಈ ಅಂಚದಲ್ಲ ತುಯ್ಯಾರೆತ್ತಿ ಅತಿಂದು ಇರ್ನ ನಿರ್ಧಾರ ನಾನೇ ಕಂಡು ಮಲ್ತೆ ನಮ್ಮ ಅಯ್ಯೋ ನಮ್ಮ ಬದುಕೊಡದಂತ ಅದಲ್ಲ ಮಲ್ಪೋಡು ಮಾರಿದ್ದೆ ಬಾಲೆ ಎಡ್ಡೆ ಪಾಪತಿ ಎಂಚಿನ ಪಾಪಯ ಪಾಪದಾಯಿನಿಟ್ಟೆ ಉಂತೆ ಉಸಾರ್ದಾಯ ಅಂಡ ಒಂಜಿ ಬೇಲೆಗಾಲನ ಕಡ ಪುಡ್ದಾಯ ಕೊಣತಿನೆಟ ಅನ್ನ ನಂಗೆ ಗಂಜಿ ಉಂಟು ಸತ್ಯಪ ನೋಡಿ ಆಯ್ ಉಂಪೆದಲ್ಲ ಮೂಜಿ ಮೂಜಿ ಬಟ್ಟಾಲ ತುಯ್ಯರೆ ಉಪ್ಪಡಿ ಆಯನೆಟ್ ಪತ್ತುಂಡು ಇರ್ನೆಟ್ ಪತ್ತು ಜೈಕ ದಾಯ ಸೈ ಸೈಯೋಡೆ ಸೈಪುನ ಅಂಚತಿ ಯಾನ್ ಪನ್ಪುಣ ಎಂಜಿ ನಾವು ಯಾನ್ ಸತ್ಯವಾದ ಪನ್ಪೆ ಈರಿರ್ನ ದುರ್ಬುತಿನ ಮಿನಿ ಅಪಗನೆ ಉಂತಾದು ವರ್ಣ ಒಂದು ಇತ್ತಿನ ಆಸ್ತಿ ಪುರ ಪೋತು ಅನ್ ಇರ್ನ ದುರ್ಬಿಡ್ತಿರ್ ಸೈದಿನಿ ಎನ್ನ ಇಂದು ಕೋಲ ಕಟ್ಟುನ ಇತ್ತಿನವು ಎನ್ನ ಇತ್ತಿನೇಟ ಮಲ್ತಿ ಇತ್ತಿನೇಟ ಮಧ್ಯೆ ತೊಂದರೆ ನಂದು ಇಂದ ಯಾನಿತ್ತೆ ಪನ್ಪಣಕೇನಿ ಇತ್ತೆ ಇನಿ ಯಾನೆ ನಿಂಡೊಂಜಿ ಇಸೆ ಪನ್ಪೆ ಹಾ ಬನ್ನಿ ಉಲೈಪೋದು ಅಂತ ಪೇರ್ ತಯಾರು ಮಲ್ಪು ಹಾ ಪೇರ್ ತಯಾರು ಮಲ್ತದೆ ಸಕ್ಕರೆ ವಾಯತಿ ಎಂಜಿನ ಇರಿ ವಾಯ್ ಪಿರ ಪೇರ್ ಬರ್ಪಾರ ಎಂಕತ್ಯ ಮಕ ಎಂಕತ್ತಿ ಜೋಕ್ಲ ಪೇರ್ ಬರೋಡು ಈರ್ತೆ ಬರ್ಪುನಿ ಇಡೇ ಒಂಜಿ ಜನ ಬರ್ಪೇರು ಓ ಆ ಜನ ಬರ್ಪುನ ಏರು ಒಂಜಿ ಬಿನ್ನೇರು ಬರ್ಪೇರು ಏರು ಮನ್ಪು ಜನ ಇನಿ ಒಂಜಿ ಅಪ್ಪಗೆ ನಂಗೆ ಇಲ್ಲ ಒಂಜಿ ಜನ ಉಂಡು ಉಂದಾಂಡು ಹೆಂಗ್ ಬೇತೆಗಳು ಬರ್ಪೇರು ಪಂಡ ಭಾರಿ ಖುಷಿ ವರೆಂಚ ಚಾಚಿ ಬೋಲೆ ಏರೋ ಜನ ಏರು ಬರ್ರೆ ಹೆಂಗೆ ಏರಾಣ ಬರ್ಪುನಿ ಬಂಡ ಭಾರಿ ಇಷ್ಟ ಜನ ಆನನ ಕೆರೋಡು ಪಿದಾಡ್ನೆ ಧರ್ಮಗು ಬುಡೆದಿನಿ ಕೇರಿ ಎಂದು ಬನ್ಪಾವು ಹಾ ತದಿ ಬೊಕೆಂಚಿನೆ ಜನ ಬರ್ಪುನ ಭಾರಿ ಖುಷಿ ಮಂಡ ಅದು ಏರು ಬರ್ಪೇರು ಒಂದು ಬಂಡರತ್ತ ಎಂಜಿನವು ಏರು ಏರ ಬರ್ಪೇರು ಬಂಡ ನಿನ್ನ ಕುಟುಂಬದಾಕಲು ಬರ್ಪೇರು ಅಂದತ್ತು ಎಡ ಒಂದು ಬಾತೆರಡ್ಚಿ ಬಲೆ ಇದ್ದಾನೆ ಇದನ್ನೇ ಪಂಜಿದೆಲಕ್ಕ ಗೊರಂ ಕೊಯ್ಪುನಿ ಅಂಚತ್ತೆ ಹೆಂಗೆ ಇರೆಂತೂ ನಗ ಪೋಡಿಗೆಲ್ಲ ಪೋಡಿಗೆ ಪೋಡಿಗೆ ನಿಕ್ಕು ಈ ಪೋಡಿ ಇದ್ದನ್ನೆಟೆ ಈ ಇಂಚಾತನೆ ಈ ಮದಿಮೆ ಮದಿಮೆದ ಬತ್ತನ ಮನದಾನಿ ನಿಕ್ಕು ನೋಪೆರೆ ಶುರು ಮಲ್ತದೋಡು ಸರಿ ಆತು ಅತ್ತೆ ಪೋಡಿಗೆ ಇಜ್ಜಂದೆ ಬನ್ನಿ ಪೋಡಿ ಇಜ್ಜಂದೆ ಅಂತೆ ಸಮ ಪೋಡಿಗೆ ಇಜ್ಜಂದೇನಿ ಹಾ ಸಮ ನನ್ನ ನಿಂಡ ಕಲ್ಪೇನು ಪಾತೇರಿಯರೆ ಕೂಲಿಯಾಡವ ಬಕ ಇಂದ ಇಂಚಿತುಲ ಹಾ ಈ ಒಂಜಿ ದೇವೇರು ಬರ್ಪೇರು ನಮ್ಮಡಿ ಹಿಡಗಿ ಓ ದೇವ ಕೃಷ್ಣ ದೇವೇರು ಕೃಷ್ಣ ದೇವರು ಪಂಡ ಯಾನ ಯಾಪಲ ಭಕ್ತಿ ಮಲ್ಪುನ ಯಾರೇನು ಮಾತ್ರ ಆರು ಬತ್ತಿರಿಂದಾಂಡ ಎನ್ನ ಸರ್ವಸ್ವಲ್ಲ ಯಾನ ಅರೇ ಕೊರ್ತು ಅಂದೆ ನಮ್ಮ ಕೈಟ್ ಎಂಚಿನ ಮತ ಉಂಡು ಅವರೇ ಕೊರ್ದು ಎಂಚಿನ ಮತ ಕೊರೊಡ್ಚಿ ಈ ಯಾನ ಪನ್ನೇನು ಕೊರಂಡ ಯಾವ ಆಂಡ ಪೇರಿ ಒಂಜಿ ಗಿಂಡೇಡಿ ಪೆತ್ತದೆ ಪೆತ್ತದ ಬೇರಿ ಬುಕ್ಕ ಓಳು ಬುಕ್ಕ ಎಂಚಿನ ಪೇರು ಪಂಡ ಒಂದು ಇಂಚ ಅಂದೆ ಈ ಆನಿರು ಪಂಡಿಗೆ ಎನ್ನ ಎನ್ನ ಮೋನೆಗೆ ಆನು ಮಜಿ ಪೂಜೆಲ್ಲ ಕಾಪುಣ್ಯ ಪಂತಜಿ ಇಂದು ಇಂಚ ಉಂಡತೆ ಈ ಪಾ ಬಗುಲ ಪಾತೆರ ನಾಲೈನ್ ಕೊಯ್ಯುವೆ ಒಯ್ತದು ನಿಮ್ಮ ತೂಲೆಗೆ ಎಂಚ ತೋಜು ನಿನ್ನ ತೂನಾಗ ಎಂಚ ತೋಜುನು ಊರ್ದಕ್ಲ ಪನೊಚ್ಚಿ ಊರ್ದಕ್ಲ ಪನೊಚ್ಚಿ ಒಕ್ಕಡೆ ಮರ್ಯಾದೆ ಪೆರೆ ಅದು ತೂಲೆ ಅಲ್ಲಿ ನೀ ತೂಲೆ ಎಂಚ ತೋಜಲ್ತುಲಿ ಮದಿಮೇದ ವರ್ಷ ಏತ ಅನ್ಕೊತೀನಿ ನಮ್ಮ ಬಿಡುದು ನಮ್ಮ ಅಣ್ಣ ಜೋಕುಲ್ಡ ಬುಡಿತೀರ ಅಮ್ಮೇರ್ಟ ಪಾಲು ದೆತ್ತೊಂಡ್ರೆ ಪಾಲು ಕೊರ್ರೆಲೆಜ್ಜಿ ಎಣ್ಣ ಪಕ್ಕೊಂಜ ಆರ್ ಪಂಡೆರತಿ ಉಪ್ಪಟ್ ಪಾಪತಿ ನಮ್ಮ ಅಂತ ಪಂಡೇರು ಉಪ್ಪಾಡು ನಲ್ಲ ನಂಕದಲ್ಲ ಜೋಕುಲ ಆತಿ ಜತ್ತ ಎಂಚಿನ ಗೊತ್ತಿದೆ ಬುಕ್ಕ ಈರು ಎಂಚಿನ ಎಂಚ ಮಂದಿ ಪಾತಿರುಚಿ ಗೌರವ ಕೊರ್ನೆ ಒಂಚು ನಮ್ಮ ಅಂದೆ ಇದು ಯಾರು ಪುನಃ ಪಾತಿರುಚಿ ಬೇತ ಯಾರ್ಲ ಅವನು ಅನ್ಪುಣೆ ಅಂಚತ್ತೆ ಈರಂಚ ಯಾನು ಈರನ್ ದಾಯ್ತಾನೆ ಎಣ್ಣಿದೆ ಈರಂಚ ದಾದ ಗೊತ್ತಿದೆ ಮದಿಮೇದ ಎನ್ಮೂರು ಸಾಂಡ್ರಿ ಎಂಕ್ಲಾಗಿ ಮನ್ನ ಕರಿಯಾನಿಗೆ ಆ ತೋರ್ಸಾಂಡಿ ತೋರ್ಸಾಂಡಿ ನನ್ನ ಬದಲ್ ಮಲ್ಪರೆ ಆತಿ ಆಂಡ ಬದಲ್ ಮಲ್ಪನತ್ತಿ ಒಂಜಿ ಇನಿ ಮುಟ್ಟ ಪೆದ್ದೆರೆ ಬಳಿಗೆ ಪುರ್ಸೊತ್ತಿಕ್ಕೆ ಇಜಿ ಬಂಜಿಗೆ ರಜೆ ಅಲ್ಲ ಪೆದ್ದೆರೆ ಪುರ್ಸೊತ್ತಿಗೆ ಜತ್ತು ಇರೆಗ್ ಪುರ್ಸೊತ್ತಿಚ್ಚ ಅನ್ಬಡ್ಲಿ ಇರೆಗಂದು ಆಂಡ್ ಎಂಜಿನಂದು ಒಂದಾಲು ಕೋರ್ದಟ್ಟಲ್ಲ ಅಂದುಲ ಕೋರ್ದಟ್ಟಲ್ಲ ಎನ್ನ ಪಾತ್ರೆ ಮೋಚಿ ಈ ಬಲ್ಪುರದ ಬಯ್ಯಂಟ ಇಂಚ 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 ತಿರ್ಗಂದ್ರ ಪೆದ್ದುನತ್ತಿ ನನ್ನವಲ್ಲ ಚಿಗಿತ್ತಿದೋಯ್ತೆ ಪೆದ್ದೆರೆ ಹೆಚ್ಚ ಪೊರ್ತು ಬೋಡ ಇರ್ಲಿಕ್ಕೆ ಹಂದಿ ಬುಕೆ ತೋರ್ತುಡ ಪುಂಡ್ಯ ಒರ್ಮ ತಿಂಗಳು ಒರ್ಮ ತಿಂಗಳು ಒರ್ಮ ತಿಂಗಳು ಬಲ್ಪುರದ ಬಯ್ಯಾಣ ಅರ್ಪುಜಿ ಒಂಜಿ ದಿನ ಹೆಚ್ಚ ಬೋಡವು ಏತ್ ಬೋಡವು ಏತ್ ಬೋಡವು ಒರ್ಮ ತಿಂಗಳು ಒರ್ಮ ದಿನ ಪನ್ಪೇರು ಒರ್ಮ ದಿನ ಬುಡ್ಕ ದಯವಂಡ ಇತ್ತ ಏಳು ಏನು ಮಾಡಿ ಪೆದ್ದದಾಪುಂಡು ಮಕ್ಕ ಒಂಜಿ ದಿನ ಹೆಚ್ಚಿಗೆ ಬೋಡು ಕುಡಾಲ್ ಪನ್ಪುಂಡು ಬಂಜಿ ಮಲ್ಲೆ ತೋಜುನ ಯಾನೈಕ್ ಬಂಜಿನ ಲಾಪುಜಿ ಅಂದಿ ನೆನ್ನಿ ನೆನ್ನಿ ಅಕಲ್ಡ ಪನುಚಿ ಅಕಲ್ಡ ಪನುಚಿ ಬೊಕ್ಕ ಈ ತೋರ್ತೇಂಜಿನ ಮರಲಿಗಿರಾಯಿನೆ ಯಾರು ಆರೆ ಆರೆ ಆರು ಬೊಕ್ಕ ಏನ್ ಬೊಕ್ಕ ಪಾತಿರ್ವೆ ಅಂಚ ಇತ್ತೆ ತುಲ ಯಾನು ಒಲ್ಪ ವಿಷಯ ಉಂತಾಯಿನಿ ಪೇರ್ದ ಈರ್ ತಪ್ಪಾಯಿನ ಪೇರ್ ಹೋಯ್ತಾನ ಕೇಂದು ಈರಾಟ ಪಂಡದ ಬಿಡ್ಪಾರ ಅಂದ್ ಪೇರು ನಮ್ಮಡ ಪೇರ್ ಇಜ್ಜಿ ಮುಲ್ ಪಂಡದೇ ಬಿಡ್ಲಿ ಪೇರು ಇದಾಯ್ತು ಕಂತದ ಪೇರು ಪೆತ್ತದ ಪೇರು ಪೆತ್ತದ ಎಂಕಲ್ ನಲ್ಪ ಪೆತ್ತ ಕಂಜುವಾಡ್ದಿಜ್ಜಿ ರಡ್ಡು ಪೆತ್ತ ಉಂಡು ಅವು ಗೊತ್ತಾಪುಂಡು ಎಂಕ್ ಅಂದಾಜಾಪುಂಡು ಗೊತ್ತಾಪುಂಡು ಗೊತ್ತಲ್ಲ ತೇರಿಗ ಗೊತ್ತಾಯ್ನೇಟ್ ಆತಕ್ಕೂ ಸ್ವಲ್ಪ ತಿರ್ನಿ ಒಂಜಿ ಪೆತ್ತ ಕಿದೆಟುಂಡು ಒಂಜಿ ಪೆತ್ತ ತಯಾರಾವೊಂದು ಮೇರೆ ಬಿಡ್ತದೆ ಆಂಡ ಎಂಚದ ಎಂಕಲ ಅಲ್ಪಡ್ದು ಬೇತೆ ಪೇರು ಕೊಣತನುಂಡತೆ ಅಂಚ ಪೇರು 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 ಒಂಜಿ ಗಿಂಡೆ ಪೇರಿಗೆ ಒಂತೆ ಸಕ್ಕರೆ ಪಾಡ್ದು ತಯಾರು ಮಲ್ತದೆ ಚೂರು ಕೇಸರಿ ಮತ್ತ ಪಾಡ್ದು ಕಲಡ್ಡಾದ ದೀಲ ಯಾನ್ ಏರೆಗೆ ಒಲ್ಪ ಎಂಚ ಕೊರಿಯರೆ ಅಂತ ಪನ್ಪೆ ಅವ ಕಿಷ್ಟೇರು ಬತ್ತಿ ಬೆಟ್ಟಿಗೆ ಪನ್ಪೆ ಈ ಕೊರ್ನಾನ್ ತಯಾರು ಮಲ್ದಿ ಎಂಚಿನ ಗೊತ್ತು ಇರ್ನ ಬಾಯಿ ಮುರಿ ಬರ್ಕೊಂಡು ಹೊಲೆಯಾರ ಸಾವು ದುಃಖವಾಡಿ ಪೆದ್ದುನು ಈ ತೋರ್ಸೋಟ್ಲ ನೆನೆ ಬಾಯಿ ಮುರಿ ವಾರ್ಪುನು ಕಾಯ್ತಾನೆ ಯಾರು ಪೂಜಾಲಿ ಓ ಬಾಕಿ ಜನ ಎಂಚ ಮಂಗೆ ಹೇಳ್ತೇನೆ ಐಕೆ ಬಂದ್ನಿ ಇಂದೇ ಬಾ ಬುದ್ಧಿ ಬದುಕುನ ಮಂಡೆ ಖರ್ಚಿತ್ತು ನನ್ನ ನರಮಣಿ ಓಲ್ಲ ಬದುಕ್ಯಾರ ಹಾಪುಂಡು ಎಂತ ಎಂಜಿನ ಮಂಡೆ ಕೃಷ್ಣದೇವರು ಬರ್ಪೇರು ಬಂಡೆ ಅಂದ ಎಂಕಲ್ ನಾಯ ಉಡುಗೆ ಇಲ್ಲತಿ ಆಯ್ ದೇಬೇರಿಂದ ಬಂಡ ಇಟ್ಲ ಕೃಷ್ಣ ದೇಬೇರಿಂದ ಬಂಡ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಭಜನೆ ಅಂತ ಒಂದು ಕುಳ್ಳು.